Kata Anna, alu tu lah, balcat lagi. Aduh dia Aneh banget. Ini balcat, pulcat. Enna matra materage tigede ettanagle ginchi Pastule 1.5 ಲಕ್ಷ ಸಾಮಾನು ಕೊಂಚ ಪ್ಲಾಸ್ಟಿಕ್ ಕೊಂಚ ಪೇಪರ್ ಬ್ಯಾಗ್ ಡಿ ಕೊರಿಯರ್ 1.5 ಲಕ್ಷ ಪೋತುಂಡು 2 ಲಕ್ಷ ಅದಿಕೊಂಡು ಅದೋಕ ನಮ್ಮ ಅಂಚ ಮಂಜೇಶ್ವರಕ್ಕೆ ಬತ್ತಾ ಇನಿ ಫಸ್ಟ್ ಟೈಮ್ ಎಂಕಲ್ನ ಲೇಡಿ ಫಿಶರ್ ಬೈದೇರಿ Hi, welcome back to bkcreation YouTube channel. Mate line chellaru and saukya. Nikupure saukya pallenava. Henkulini Kasragodu pondilla. Pura panda yanu hen husband bokka bhave barperu bokka punitanna barperu. Henkulpureni onji vastu deppera pondilla. So mul mama kulderu mamu busy mam mulu en husband le ತೋಜುಜಿದಾಲ tojudu ಡಾರ್ಕ್ ಆತನ patede ದಾದ ಪಾತಿರ್ನು aisa ಎಂಗೊತ್ತುಜ್ ಪಾತಿರ್ರೆ ha ಶೀ ಎನ್ನದೆ ಪೊಚ್ಚಿ I'm so shy ಎನ್ನದೆ so shy ಶೀ ಹಂಚಿಕೋಣು patede nada per puppinama ನಮ್ಮಂದು ಒಂದಿಗೆಲ್ಲ injikila ಬಜಿಲ್ಲ ಅನ್ನಿಕ್ಕಲ್ಲ ಲಾಡಲ್ಲ almittu biga badiji ನಡುತ್ತು ಬೀಗ ಚಿಂದು ಪಾಡು badiji ಸೆಂಟರ್ ಲಾಕ್ ಪಾಡ್ದಲ್ಲ ಓಕೆ ಗಾಯ್ಸ್ ಎಂಕಲ್ ಇನಿತ್ತೆ ಒಂಜಿ ಕ್ಯಾಮ್ರಾ ಬಾಡಿ ದೆಪ್ಪೆರೆ ಪೋಂದುಲ್ಲ ಕಾಸರ್ಗೋಡು ಐತ ಡೀಲರ್ಶಿಪ್ ಉಂಡು ಬಟ್ ಐತ ಮೇಯ್ನ್ ಉಪ್ಪುನು ನಮಕ್ ಕಣ್ಣೂರು ವಿಡಿಯೋ ಲಿಂಕ್ಸ್ ಪಂದು ಅಲ್ಪರ್ದು ನಮಕ್ ಕ್ಯಾಮ್ರಾ ತರಪಾಯಿನಿ ಬಟ್ ಇತ್ತ ಬತ್ತು ಕಾಸರ್ಗೋಡು ಅಕಲನೆ ಒಂಜಿ ಆಫೀಸ್ ಉಂಡು ಅಲ್ಪ ಉಂಡು ಅಲ್ಪರ್ದು ಪೋದು ಅಲ್ಪ ಪರ್ಚೇಸ್ ಮಲ್ತುಪಾರ್ರೆ ಪೇಮೆಂಟ್ ಪೂರ ಮಲ್ತದು ಅಂಚ 3 ವರ್ಷದ್ದು 4 ವರ್ಷದ್ದು ಬೊಕ್ಕ ಗೊಡೊಂಜಿ ಕ್ಯಾಮ್ರಾನು ದೆತ್ತೊಂದುಪ್ಪುನು ಅಂಚ ಇಜ್ಜಿಂದ ನಮಗೆ ನೆಕ್ಸ್ಟ್ ವರ್ಕ್ ಮಲ್ಪೆರೆಗೆ ಚೂರು ಪ್ರಾಬ್ಲಮ್ ಆಪುಂಡು ಅದಕ್ಕೋಸ್ಕರ ನಮ್ಮ ಸೇಫರ್ ಸೈಡ್ ನಮ್ಮ ದೆಪ್ಪೊಡೆ ಆಪುಂಡು ಅಂಚ ಕುಡೊಂಜಿನ ಕ್ಯಾಮ್ರಾ ಇತ್ತ ಬ್ಯಾಂಗ್ಳೂರು ಪೋತುಂಡು ಇನಿ ಕೋಡೆ ಪೋತುನಿಗೆ ಅಂಚ ನನ್ನ ಇತ್ತ ಅವು ರಿಪೇರಿ ಅದು ಏತ್ ಮಾತ ಆಪುನು ಐತ ಒಂದು ಗೊತ್ತಿಜ್ಜಿ ತೂವೋಡು ನನ್ನ ಬ್ಯಾಂಗ್ಳೂರ್ದು ಕಾಲ್ ಬತ್ತದ ಅವಡು ಕಾಲ್ ಬೈಚೇಕಲ್ನ ಕುಡ್ಲ ಕಾಲ್ ಮಲ್ತ ಕೇನ್ನೇಕ ಅಕಲ್ ಅಂಚ ಪಂಡೇರು ಬ್ಯಾಂಗ್ಳೂರು ಪೋತುಂಡು ಅಂತ ಬರು ಇನಿ ಅತ್ತನೆ ಎಲ್ಲ ಮೆನಿ ಕಾಲ್ ಬರು ನಮಕ್ ದಾದ ವಿಷಯ ಪಂಡದು ಐಡ್ದು ಬೊಕ್ಕ ತೂಕ ಏತ್ ಮಾತ ಆಪುಂಡು ದಾದ ಅಂದು ಇನಿ ನಮ್ಮ ಕಾಸರ್ಗೋಡುಗು ಪೋದು ಕ್ಯಾಮ್ರಾದ ಬಾಡಿ ಹೊಸತ್ತು ಪರ್ಚೇಸ್ ಮಲ್ತಂಬರ್ಕ ಅಂಚನೆ ಒಟ್ಟಿಗೆ ನಮ್ಮ ಅಣ್ಣೆ ಬರ್ಪೆ ಬೊಕ್ಕ ಚೈತು ಬರ್ಪಲ್ ಬೊಕ್ಕ ಧನು ವರ್ಕಾಡಿಲ್ಲೆ ಧನು ಕೊಡ್ಡೆ ಕುಡ್ಲಗ್ ಪೋತೆ ಒಲ್ಲ ಬೇಗ ಬತ್ತೆಂದನ ಪಿಕಪ್ಪು ಇಜಿಂದ ನೆಜ್ಜಿ ಅಂಚನೆ ಚಿಪ್ಪಾರಿಡ್ದು ಪುನೀತ್ ಪಾವೆ ಬರೋದಿಲ್ಲೇರು ಅಂಚ ಒಟ್ಟಿಗೆ ಅದು ಮಾತ ಪೋಂದುಲ್ಲ ಓಕೆ ಸೀದ ನಮ್ಮ ನನ್ನ ಕಾಸರ್ಗೋಡು ಅಮ್ಮ ಧನು ಕೊಡ್ಡೆ ನಗ್ಲು ಬತ್ತೇರು ಗ್ರ್ಯಾಂಡ್ ಎಂಟ್ರಿ ಗಮ್ಮತ್ ಕಾಣ ಇದ್ದೀರಿ ಮಾರ ದಾದನ ಗಮ್ಮತ್ ಕಾಣ ಇದ್ದೀರಿ ಎಂಕ್ಲೆಗೆ ಪಮ್ಮಿಯತ್ತಿಗೆ ಎಂಕ್ಲೆಗೆ ಗಮ್ಮತ್ ಕಾಣ ಇದ್ದೀರಿ ಓಂಡು ಗಮ್ಮತ್ ಕೊರ್ಲೆ ತಿನ್ನಿಯರೆ ಯಾವ ಎಂಕ್ಲೆಗೆ 10,000 ಅದು ಮಿತ್ತು ಬೈದೆ ಅಯ್ಯೋ ಮೆಜ್ಜನಯಾ ದನ ವರ್ಕಾಡಿ ಅಲ್ಲಿ ಜನ ಅಲ್ಲ ಓಕೆ ಗಾಯ್ಸ್ ಧನು ಬತ್ತೆ ಅದಕ್ಕೆ ಬರಬಾರಾ ಧನು ಬಲ ಓಕೆ ಅವಾಗ ಪಮ್ಮಿಯತ್ತಿಗೆ ಅರ್ಪಿಸಿರಿಗೆ ನಮ್ಮನೆ ಧನು ಕೊಡ್ಡೆ ಧನು ವರ್ಕ್ ಕಡಿಮೆ ಬರ್ಪೆ ಅಂತೆ ಕಾಲ್ ದೆಪ್ಪುಜಿ ಓಲುಲ್ಲೇನು ಗೊತ್ತಜ್ಜಿ
ತೂಕ ಪೋಯಿ ಅಂಚ ನಮ್ಮ ಕ್ಯಾಮ್ರಾ ತೆಪ್ಪರೆ ಜನ ಆಯ್ತದಲ್ಲಿ ತಿಕ್ಕೊನೆಂಜಿತೆಲ್ಲೇ ಬಾಡಿ ನಂಗೆ ಆಡಲ್ಲ ಜನ ಜಾಸ್ತಿ ಬೋರ್ಡ್ ನಮ್ಮ ಕ್ಯಾಪಲ್ಲ. ಹಲೋ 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 ಇವಲ್ಲ ಬೈಕ್ ಜಾನ ಇಲ್ಲ ಇಲ್ಲಣ್ಣ ಬರ್ಬ ಜನ ನಿಖಿಲ್ ಫೋನ್ ಪೋಡಾ ಸರಿ ಸರಿ ಬರ್ಬ ಅವಾಗ ಗಾಡಿ ಬಕ್ಕ ಹಾಂ ಸರಿ ಅಪ್ಪ ತೂಕ ಏನು ಬಕ್ಕ ಬತ್ತದ ಬೇಗ ಅಂಟ ಕೋಲಂಬ ಸರಿ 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 ಹ್ಞೂ ಅಪ್ಪಗ ಧನು ವರ್ಕ್ ಆಡಿಲ್ಲ ಬರ್ ಪೂಜೆಗೆ ನನ್ನ ಎಂಕಲೆ ಅಪ್ಪಗ ನಾನಂತ ಪುನೀತ್ ಬಾವ ಎಲ್ಲರಲ್ಪ ಇದಡ್ಗ ನಮ್ಮನೆ ಅಂಚ ಅಂಚ ನಮ್ಮ ಇತ್ತೇನು ಕ್ಯಾಮರಾ ದೆಪ್ಪೆರೆ ಮೇಯ್ನ್ ಒಂಜಿ ಎಂಕ್ಲೆಗೆ ಒಂಜಿ ಇನ್ನೊಂದು ಅವು ಏರ್ ಪಂಡ ಅಮ್ಮೆರ್ ಎಂಕ್ ಇತ್ತ ಕ್ಯಾಮ್ರಾ ದೆಪ್ಪೆರೆಗ್ ಹೊರಗಿತ್ತ ಫಂಡ್ ಕೊರ್ನೆ ಅಮ್ಮೆರ್ ಅಂಚ ಇಂಚ ಇಂಚ ಪ್ರಾಬ್ಲಮ್ ಆದಿತ್ತು ನನ್ನ ಪಂಡೆ ಇಂಚ ಇಂಚ ಅಂಚ ಪಕ್ಕ ಕ್ಯಾಶ್ ಒಂಜಿ ಅರೇಂಜ್ ಮಂತದು ಒಂತ ಕ್ಯಾಶ್ ಅರ್ ಕೊರಿಯರ್ ಒಂಜಿ ಬೊಕ್ಕೊಂಜಿ ಒಂತ ಕ್ಯಾಶ್ ಎಂಕ್ ಹೆಲ್ಪ್ ಮಂತೊಂದುಪ್ಪುನು ಪುನೀತ್ ಬಾವಿ ಒಂಜಿ ಚೂರು ಕ್ಯಾಶ್ ಕೊರ್ಪೆ ಪಂತೀರಿ ಬೊಕ್ಕೊಂತ ಎಂಡೆತ್ತನ ಕ್ಯಾಶ್ ಇಂಚ ಪೂರ ಪಾಡ್ದು ಒಂಜಿತ್ತೆ ಬಾಡಿನ ದೆತ್ತೊಂದುಲ್ಲ 1,47,000 ಮುಟ್ಟ ಆಪುಂಡು ಖಾಲಿ ಬಾಡಿಗೆ ಅಂಚ ಯಾನ್ ಪೊಪ್ಪಡ ಕಾಸಿಗೆ ಫಸ್ಟ್ ಟೈಮು ಒಂಜಿ 10th ಎಂಕ್ ಬುದ್ಧಿ ಬತ್ತಿ ಬೊಕ್ಕ ಯಾನು ಇನಿ ಮುಟ್ಟಲ ಅಮ್ಮೆರಡು ಒಯ್ಕ್ಲ ಓವೇ ಬೇಲೆ ಯಾನು ಕಲ್ತನೇಕ್ಲ ಒಯ್ಕ್ಲ ಕ್ಯಾಶ್ ಎಂದಕ್ಕೆ ಏನಿಜಿ ಎನ್ನಾತಿಗೆ ಏನು ಮಲ್ತೊಂದು ಬೈದೀನಿ ಫಸ್ಟ್ ಟೈಮ್ ಒಂಜಿ ಕ್ಯಾಶ್ ಕೇನಿ ಕೊರಿಯರ್ ಅಂಚ ಅಂಚ ಅಮ್ಮೆರೆಗೆ ಒಂಜಿ ಮಲ್ಲ ಥ್ಯಾಂಕ್ಸ್ ಅಂಚ ಬಕ ಚೈತ್ರಗೆ ಹಾಲು ಕೊಡ್ಜಲ್ಲ ಎಂಕ್ ಹಾಲು ಪೂರ ಫುಲ್ ಕಟ್ಟದು ಬ್ಯಾಂಕ್ ಹಿಡ್ದಿತ್ತಲ್ಲ ಬ್ಯಾಂಕ್ ಕಡೆ ಕಟ್ಟದಿತ್ತಲ್ಗೆ ಅಲ್ಲ ಬ್ಯಾಂಕ್ ಉಂಡು ಕಂಡಾಟ ಉಂಡು ಕೊರ್ಪು ಚಾಲ ಎಂಕ್ ಎಂಕ್ ಕೊರ್ಪು ಚಾಲ ಅಲ್ಲ ಅಂಚ ಅಂಚ ಸರಿ ಅಪ್ಪಗ ನಮ್ಮ ಪಿದಾಡ್ಗ ಮಾತಲಾಪಿನ ಎಡ್ಡೆಗ್ ಆತೆ ನಮ್ಮ ಇನ್ನೊಂದು ಪೋಪಿನಿ ಸರಿ ನನ್ನ ಎತ್ತ ಸೀದಾ ಪೋದು ನಮ್ಮ ಕಸರಗೊಡ್ಡು ನಮ್ಮ ಇನ್ನೂ ಅನ್ಪಗ ಅಂಚನ ಪರ್ಚೇಸ್ ಮಾಡ್ಪಗ ಓಕೆ ದನ್ನು ಕೊಡ್ಡೆ ಬತ್ತಿರು ನಮ್ಮೊಟ್ಟಿಗೆ ಜಾಯಿನ್ ಆಯ್ರು ಅವಾಗ ಪೋಯಿ ನನ್ನ ಸರವೇ ಗಡ್ಬೋಕ ಆಯ್ತಾ ಅಂಚ ಅಂಚ ಕುಡ್ಲಾಗ ಬೋದಿತ್ತೇರಿಗೆ ಧನು ಬೋದು ಲವರ್ನ ಮೀಟ್ ಅದು ಹೊತ್ತನ ಧನುನ ಲವರ್ ತಿಕ್ಕ ವಂಡಿ ಜಾಲಿ ಜಾಲಿ ಖಾಲಿ ಪೂರ ಖಾಲಿ ಮೇರೆ ಅಷ್ಟೇ ಇತ್ತನ ಅಷ್ಟೇ ಮೀ ಕರಗಟ್ಟದೇರಿ ತೊಕ್ಕೊಟ್ಟು ಓ ಆರ್ಲಾ ಒಂಜಿ ಕಾಂಡೆ ಬಿದಾರ್ದೇರು ಅರ್ಧ ಗಂಟೆ ಅಣ್ಣ ಕಾತದ ಬುಡಿಗೋ ಏನಂತಾರೆ ಸುಮಾರು ಕಾತರವ ಇತ್ತಪ್ಪ ಹೌದಾ ಅದು ಲೇಟ್ ಅಂದ್ರೆ ಬಣ್ಣ ಲೇಟ್ ದಾದದು ಆಯ್ತಾ ಯಾರಿತ್ತನ ಏರಿ ಯಾನಿಜ್ಜಾನೆ ಯಾರು ಬತ್ತ ಯಾರು ಲ್ಯಾಂಡ್ ಆಗಿದೆ ಏರನೇ ಆತನೆ ಐಜನ್ ಗುಡ್ಲಂಗ ಹೋದಿತ್ತಿ ಅಂಚ ಪತ್ಲರ್ದು ಬತ್ತದು ಇಕ್ಕಪ್ಪ ಬರ್ತದೆ ಪಂಪ್ ಆಯಿಲ್ ಟೈರ್ ಪಂಚರ್ ಅಂದೆ ಯಾರು ಒಂಜರೆ ಕಟ್ಟದು ಒಂಜಂಡೆ ಕೊಳಸ ಅಂತ ಒಂಜೆ ಕಾಲಕ್ಕೆ ಪಿದಡಿಯ ಬಾರ ಅಂದ ಪಿದಾಡ್ದು ನನ್ನ ಕಾಲು ಬರು ಅಣ್ಣ ದಾರಿಗೆ ಚೆತ್ತೆ ಬೊಕ್ಕ ಕುಡಲಕ್ಕೆ ಲಕ್ಕದನ್ನ ರಡ್ಡೆ ಅಟ್ಟ ಕರಿಂಡಿ ಬೊಕ್ಕ ಎನ್ನ ಕರೆಂಟ್ ಲಿಜ್ಜಿ ಪ್ರೈವೇಟ್ ಜೆಟ್ ದ ಒಂಜಿ ಇಂದು ಆತನಿ ಒಂಜಿ ರೆಕ್ಕೆ ಚೂರು ಬೆಂಡ್ ಆತನಿ ಕಂಟ್ರೋಲ್ ದಿಕ್ಕು ಜೈತ್ ಮಿತ್ತುಕೊನಾಗ ರೈಟ್ ತಿರ್ಗಣ ಲೆಫ್ಟ್ ಹೋಗ್ಬಿಟ್ಟು ಲೆಫ್ಟ್ ತಿರ್ಗಣ ರೈಟ್ ಹೋಗ್ಬಿಟ್ಟು ಅಂಚದ ನೆಟ್ ಸರ್ವಿಸ್ ಸ್ಟೇಷನ್
ಬಾರ್ ಬೆಂಡ್ ಭಾಸ್ಕರ ಬೆಂಡ್ ಇದೇ ಕೊರತೆ ಬೆಂಡ್ ಭಾಸ್ಕರ ಮಾತ್ರ ಒಂಚೂರು ಸಮಯ ತೆಪ್ಪಣಿಗೆ ಬೆಂಡದೆತ್ತದ ಬರೋಡ ಆಮೇಲೆ ಚೂರು ಕ್ಯಾಮರಾಮ್ಯಾನ್ ಚೈತ್ರ ಚೈತ್ರ ಕುಂಡೂರು ಕೈಕಾರ ಬೇನೆ ವಾಡದ ಬಲ್ಲ ತಗೊಂಡು ಗಮ್ಮತ್ತೆ ಮತ್ತೆ ಒಂಜಿ ಕಿಲೋ ಒಂಜಿ ಕೈಲಿ ಪಾರ್ದು ₹700 ಟ್ರೋಫಿಲ ಅದಕ್ಕೆ ₹700 ಟ್ರೋಫಿಲ 790 ಫಸ್ಟಿಗೆ ಎತ್ತಿತ್ತು ಫಸ್ಟ್ ಒಂಜಿ ಸಾರ ಜಿಲ್ಲ ಒಂಜಿ ಸಾರ ನಾನು ಊರ್ದಾನೆ ನಾನು ಈ ಸರ್ತಿ ಟ್ರೋಫಿ ಇಲ್ಲ ಅಂದ್ರೆ ಮಂದಿತ್ತು ಜಂಬ ಟೀಮ್ ಇತ್ತು ಏರ್ ಫಸ್ಟ್ ಜೈಂದು ಜೈಂದಿಗೆಲ್ಲ ಇರಲ್ಲ ಫಸ್ಟ್ ಎಡ್ಡ ಇದ್ದೀರಾ ಅವು ಅಂಡ ಇತ್ತು ಪ್ರೊಫೆಷನಲ್ ಅವ್ರು ಇತ್ತೆ ಮಾರೆ ಬಸ್ ಗ್ಯಾರಂಟಿ ಪ್ರೈಸ್ ಈತನೇ ಎಂಗ್ಲ ಗಂಡ ಎಡ್ಡೆ ಗೋಯಲ್ದ ನೀರು ಹೋಯ್ತದೆ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಬಲ್ವೈ ಗೊಡಪನ ಖಾಲಿ ಬಲ್ಲದ ಗೊಡಪನ ನೀರು ಎಲ್ಲ ಪ್ಲಾನ್ ಬೇತಿತ್ತು ನಾನೇ 10 ದಿನ ರಜೆಯಲ್ಲೇ ರೀ ಅದನ್ನು ನಮಗೆ ದಾದ ಮಲ್ಪೇರ್ ಇತ್ತಲ್ಲ 10 ದಿನ ತೊಲ ಯಾವಡಿಗೆ 25 ಪಿರಿಯುಲ್ಲೇದು ಬಲೆ ಒಳ್ಳೆ ಜಾಲಿ ಅನ್ಕೊಳ್ಳಿಗೆ ಅಂತಾರ ಎಣ್ಣನೆ ಖರ್ಚು ಪೊಡಿ ಐದೆರಡು ಬೊಪ್ಪಳನ್ನೊಂದುಲ್ಲರಿಗೆ ನಾನು ಬೇಲೆಗೆ ಹೋಗ್ಬೆ ಅಂತ ಎರಡು ಹತ್ತಿರ ರಜೆ ಇಟ್ಕೊಂಡು ಬರ್ತದ್ರೆ ಬೇಲೆಗೆ ಹೋಗ್ಬೆ ಅನ್ನೋದಿಲ್ಲ ಬೇಲೆ ಭತ್ತನೊಟ್ಟಿಗೆ ಕೇಂಡಿರಾರು ನಮ್ಮ ಊರ್ದಾರ ಬರ್ಪಣ ಕಲ್ಲೂರು ಬಲ್ಚಟ್ಟಿ ಎಲ್ಲ ಮಾತಾಡಿಗೆ ಬಲ್ಚಟ್ಟ ಅವು ಮಾರ ಬಲ್ಚಟ್ಟಿ ಬಂದದ ಒಂಜಿ ಮೀನು ಬಲ್ಯಾರ್ದಲ್ಲ ಅಲ್ಲಿ ನಿಕ್ಲೆ ಬುಧಾರದಿತ್ತ ಬುಧಾರೆ ಬಲ್ಚಟ್ಟಿ ಮೀನ್ ಬುಧಾರೆ ಬಲ್ಚಟ್ಟಿ ಅವ ಹಿಂದೂ ದೇವನಂದ್ರೆ ಅವು ಚಟ್ಟೆ ಮುಸುಂಟದ ಸಪೂರ ಮೀನು ಅವು ಮುಸುಂಟು ಬರಲ್ಲ ಇಂಚ ಸರಿ ಹಿಂದೂ ಆಗ್ಬಿಡು ಹಾಲು ತುಲೆ ಬಲ್ಚಟ್ಟ ಲೆಕ್ಕ ಅದ ಅಣ್ಣ ಹಾಲು ತುಲೆ ಬಲ್ಚಟ್ಟ ಲೆಕ್ಕ ಬಲ್ಚಟ್ಟ ಪುಲ್ಚಟ್ ಅಸೈನ್ಮೆಂಟ್ ಎಲ್ಲಿ ಹೋಮ್ವರ್ಕ್ ಎಲ್ಲಿ ಹೋಮ್ವರ್ಕ್ ಆಗದವರು ನಿಂತುಕೊಳ್ಳಿ ಫ್ರೀ ಬಿಡೋಣ ಬರೇ ಗೋಲ್ಡನ್ ನೆಟ್ ಬರೆದಿಲ್ಲ ಗೋಲ್ಡನ್ ಎಲ್ಲ ಚಿದ್ದಿಯರುಂಟ ಒಂಜಿ ಕಂಪ್ಲೇಂಟ್ ಬರ್ರಿ ಅಲ್ಲಿ ಯೂಟ್ಯೂಬ್ ಚಾನಲ್ ನೆಕ್ಸ್ಟ್ ನಿಮ್ಕಲ ಟೀಚರ್ ಬಾರಿ ಜೋರು ಪಂಡೇರ್ನ ಸ್ಟೂಡೆಂಟ್ ಫ್ರೆಂಡ್ಲಿ ಟೀಚರ್ ಕಮೆಂಟೆಡ್ ಒಂಜಿ ಬತ್ತನ ನೆಟ್ ಪೆನ್ಸಿಲ್ ಬರೆ ದೀಪ ನೆಟ್ ಒಕ್ಕ ರಬ್ಬರ್ వచ్చిది ಚೇಂಜ್ ಆಗ್ಬೋಲೆ ಚೂರು ಜೋರುಲ್ಲ ಹೆಂಗ ಆಯ್ಜಿ ಒಕ್ಕ ತಡೇರ ಜೋಕೆ ಒಕ್ಕ ಲಾಸ್ಟ್ ಮಾಡ್ರೆ ಏರೆಗಾವಿ ಕಿರಿಕಿರಿ ಟೀಚರ್ ಬಾ ಟೀಚರ್ ಒಂದಕ್ಕೆ ಅಲ್ಲೇ ಚಡ್ಡಿಯಲ್ಲಿ ಮಾಡು ನಾನು ಒರೆಸ್ತೇನೆ ಎಂತ ಪಡಿಕೆ ಬರಲಿ ಮೂತ್ರ ಸಂಖ್ಯೆ ಮಾತಬಾರದು ब्लॉग टीचिंग dari pandite ay pokkade pobbide pore poditte naik ite sondakke ಇನ್ನೊಂದು ಬಳೆ ಚಡ್ಡಿಯಲ್ಲೇ ಮಾಡಿ ಬಂತು ఒక వన్ పేరు యాన్ ఫ్రెండ్లీ టీచర్ ఇత్తడే వచ్చాయి പഠിക്കാൻ ఓ అచ్చా ఇప్పుడు
ಬರಲ್ಲ ಮೆನ್ಷನ್ ಬ್ರಾಕೆಟ್ ಅಂಚದ್ದು ಬ್ರಾಕೆಟ್ ಇಡ್ಬಂಡೆ ಪಾಪದವರಿಗೆ ಪಾಪ ಜೋರಿನವರಿಗೆ ಜೋರು ಸ್ಲೋಗನ್ ಈರ್ದಾನೆ ಬೈಚಾರಿ ಕ್ಯಾಮರಾ ದಪ್ಪರ ಈರ್ ಜೆತ್ತು ಪುಣ ಎಂಕಲ್ ಬೋದ್ದೆ ತೊನ್ನತ್ತದಾನೆ ಏರನ್ನೆ ಗಾಲಿ ಹೋಗ್ತೀನಿ ಬಸ್ ಏರ್ ಬೋನ್ ಚೈತ್ರ ತೆಗೆನ ಒಂಜಿ ನಿದ್ರೆ ಆಂಡಿ ಗಾಡಿ ಗಮ್ಮತ್ತೋಲು ನಮಕ್ಕೆ ರಮೇಶನ ಖಾಲಿ ನೆಕ್ಸ್ಟ್ ಶುಕ್ರವಾರ కదా ಮುಸಿರು ಕುಡಿಕೆ ಮನೋದಾನಿ ಮುಸಿರು ಅಜ್ಜಿ ಕೊಡು ಗುಡುಗುಡು You said it. Ajji kudu. You said it. Yes, Glass oil. Guys, ನಮ್ಮತ್ತ ಕಾಸರಗೋಡಿಗೆ ಬಂತ ಲಾರಿದ ತೂಲೆಂಚ ಪೋಪಿನಿ ಬೋಲೆ ನಮಗೆ ಪಾರ್ಕಿಂಗ್ ಮಲ್ಬಲ ಜಾಗ ಹೆಚ್ಚಿ ಒಂಜಿ ಈ ದೇದು ಬತ್ತ ಮಗತವಾಡ ಆಯ್ತ ಮಾರ ಅಂಚ ಆಯ್ತ ಎಂಗ್ಲೆ ಕಾಸರಗೋಡಿಗೂ ಬತ್ತ ಕಾಸರಗೋಡು ನಮ್ಮ ವಿಡಿಯೋ ಲಿಂಕ್ಸ್ మన ಆಫೀಸ್ ಮುಲ್ಪನೆ ಉಂಡು ತಂಬಿ ವಾ ಮೂಲ ಇತ್ತಲ್ಲಿ 10 ಜನ ಅದ ಅಡ್ಡದಿದ್ದೀರಿ ಬಾಡು 5-6 ಲಕ್ಷ ಉಂಡದ ನಮ್ಮ ವಿಡಿಯೋ ಲಿಂಕ್ಸ್ ಆಫೀಸ್ ದ ಬೋರ್ಡ್ ಅಲ್ಕೊಂಡಲೆ ಅವಲೆ ಮಿತ್ತು ಆಫೀಸ್ ಬ್ಯಾಟ್ರಿ ಇಲ್ಲ ಮೂಲುಂಡು ಗೋಪುರದ ಬ್ಯಾಟ್ರಿ ಒಂಜಿ ಫ್ರೀ ಕೊರ್ಪರಗೇನು അത് എത്ര തൊട്ടാ 3 പറഞ്ഞേ ട്രാൻസ്ലേറ്റ് ചെയ്താ 120 ನೀವು ಟ್ರಾನ್ಸ್ಫರ್ ಮಾಡಿದ್ದೀರಾ? 120 ಮಾಡಿದ್ದೇನೆ, ಇನ್ನು 27 ಓಪನ್ ಮಾಡಲ್ಲ. ಲೆನ್ಸ್ ತಂದಿದ್ದೆ ನೀವು? ಲೆನ್ಸ್ ತರಲಿಲ್ಲ. ಆಯಿತಾ ಲೆನ್ಸ್ ಕಾರ್ಬೋರ್ಡ್ ಇದೆ. ಹೌದು.
ಬ್ಯಾಟ್ರಿ ಎಕ್ಸ್ಟ್ರಾ ಬ್ಯಾಟ್ರಿ ಬೇಕಾ ನಿಮಗೆ? ಅದೇ ಲೆನ್ಸ್ ಕಾಣೋದು ಮೂರು ಬಾಡಿ ಐತಿ ಇಲ್ಲಿಂದ ಲಾಸ್ಟ್ ಟೈಮ್ ಒಂದು ಬಾಡಿ ತಗೊಂಡೋಗಿದ್ದೆ ಇಲ್ಲಿಂದ ನನ್ನ ಫ್ರೆಂಡಿಗೆ ಒಂದು. ನೀವು ಬಂದಿದೆ ಹಾಂ ಯಾವುದು ಸೋನಿಯಾ ಸೋನಿ ಎಸ್ ಅಂತ 3ಯಾ? ಫಸ್ಟ್ ಬಾಡಿ ನಾನು ಅಲ್ಲಿಂದ ತೆಗ್ದದು. ಕಣ್ಣೂರಿದಲ್ಲ? ಹಾಂ ಕಣ್ಣೂರಿಂದ. ನಿಮ್ಮದು ಮನೆ? ನಮ್ಮದು ಇಲ್ಲಿ ಮೊರತ್ತಾನೆ ಗೊತ್ತುಂಟ ಹೊಸಂಗಡಿ ಹೊಸಂಗಡಿ ಒಳಗೆ ಸ್ವಲ್ಪ. ಸೇಮ್ ನಂಬರಿಗೆ ಮಾಡಬೇಕಾ? ಅದು ಯಾವಾಗ ಮಾಡಿ ಸರ್ ಸ್ಕ್ರೀನ್ಶಾಟ್ ಉಂಟು ಮತ್ತು ನಮಸ್ಕಾರ. ನನಗೆ ಅಲ್ಲೇ ಮೂಲ ಇದೆ. ಸೇಮ್ ನಂಬರ್ ಬಂದ್ರ ಕ್ರೇಜಿ ಕಡಿಮೆ ಇಂಟ್ರೆಸ್ಟ್ ತಗೊಂಡಿದ್ದೆ. നിങ്ങൾ ടോട്ടൽ ബില്ലാക്കിട്ട് അത് ഇത്രയൊന്നും പറയാൻ പറഞ്ഞിട്ട് ಓಲ್ಕೊಳ್ಗ ಗಮ್ಮತ್ ಆಗುತ್ತೆ ಓಲ್ಕೊಂಡು ಕ್ರಮಾಟ ಒಂದು ಕುಲ್ಲು వచ్చి అది క్రమాటు కుల్లలు క్రమ ప్రకార సరి వాస్తు ప్రకార పూరే సరి కుల్లలు ಕಂಬ ಪೂಜೆ ಜಟ್ಟು ಪೆಂಟ ಕಂಬ ಪೂಜೆ ಕಂಬ ಪೂಜೆ ಕಂಬ ತಿಕ್ಕಣ ಕಂಬ ಪೂಜೆ ಮನ್ಕ ಭೂಮತ ಕನಕ ಕಂಬ ಪೂಜೆ ಕಂಬ ತಿಕ್ಕಣ ಕಂಬ ಐದು ಆರೋಗ್ಯ ಶಾಂತಿ ಸುಖ ಶಾಂತಿ ನೆಮ್ಮದಿ ಚೈತ್ರತ್ತಿಗೆ ಹಾತಿಯಿಂದ ಈ ಸಲ ಒಂದು ಅಕೌಂಟಿಗೂ ಪಾಡ್ಲೆ ಮಗ ಬಾರಿ ಟಿಕೆಟ್ ಓಕೆ ಬನ್ನಿ ಬರ್ತೇನೆ ಬನ್ನಿ ಏಲಾಡುಂಡು ಊರ ಲಕ್ಷದ ಸಾಮಾನು ಸೀಲಾಡುಂಟು ಇತ್ತೂಲೆ 5-6 ಲಕ್ಷ ಸಾಮಾನು ಪ್ಲಾಸ್ಟಿಕ್ ಪೇಪರ್ ಬ್ಯಾಗ್ ಕೊರಿಯರಿಗೆ ಸಾಮಾನು ಏತ್ತು ಕಾಸ್ಟ್ಲಿ ದಾಂಡಲ್ಲ ಬ್ಯಾಗ್ ಉಂಡು ತೆಗೆದ ನೈಕ್ ಆ್ಯಕ್ಚುಲಿ ನಮಗೆ ಕೊಂಚ ಇಂದು ಒಂದು ಐಟಮ್ ಒಂದು ಇದು ಬರಲಿ ಕಾಂಪ್ಲಿಮೆಂಟರಿ ಇತ್ತು ಅವು ಓಣಮ್ ಆಫ್ ಫುಲ್ ಹೆಡ್ಸೆಟ್ ಸೋನಿಯತ್ತು ನಾಯ್ಸ್ ದಾಟ್ ಚವಂಜಿ ಬರ್ರೆ ಉಂಡು ಅವು ನಮ್ಮ ಅಡ್ರೆಸ್ಗೆ ಬರ್ಬಂದು ಸೋನಿಯನ್ ರೈಸ್ ನೆಟ್ ದಾಲಜಿ ನೆಟ್ ಬ್ಯಾಗ್ ಮಾತ್ರ ಸೋನಿಯಾ ಗಲಿಗಿಡಿ ಬೈಜ 5-6 ಲಕ್ಷ ಒಂಜಿ ಗಲಿಗಿಡಿ ಬೈ ಒಂಜಿ ಗಲಿಗೆ
പൊടിയാണ് 1.5 ಲಕ್ಷ ಖರ್ಚು ಮಾಡ್ತಾ ಇನಿ ನಮ್ಮ ಏರ್ಮನ್ 2 ಲಕ್ಷ ಅನ್ಬೋಗಣ ಇಲ್ಲಿ ಮೂಲ ಮಾರ್ಗ ಲಕ್ಷ ಬಲೆ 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 2 ಲಕ್ಷ ಒಂಜಿ 1.5 ಲಕ್ಷ పోతుండు 2 ಲಕ್ಷ ಅದಿಕೊಂಡ ಅದೋಕ ಲಾಟ್ರಿ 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 ಓಣಂ ಬಂಪರ್ ಎತ್ತರ ನಿನ್ನ ಮಾತ್ರ ಮಾತೆರೆಗೆ ಟಿಕೆಟ್ ಎತ್ತನಾಗಲಿಕ್ಕೆ ಇಚ್ಚಿ ಭಿನ್ನ ಆವಡು 25 ಎಟ್ಟೆ ಕಲರ್ ಕಲರ್ ಲಕ್ ತೋಜೊಂದು 25 5 18 ನೆಕ್ಸ್ಟ್ ಮಂತ್ ನೆಕ್ಸ್ಟ್ ಮಂತ್ 10 കോടി 10 പേർക്കാ ഓരോരോ കോടി 25 കോടി ബമ്പർ രണ്ടാം സമ്മാനം 5 കോടി പിന്നെ 10 കോടി 10 ആണ് ഓരോ കോടി ಬಜೆಟಿಂದ ಈ ಸರ್ತಿ ಓಕೆ ಐನ್ ಹೈಲೈಟ್ 10 ಈ ಸರ್ತಿ ಓಡಲ್ಲ ಈ ಸರ್ತಿ ದೇಜಾನ ಈಚ್ ಸ್ವಾಮಿ ಹೊರಗ ದೇವರು ನಿಮಗೆ 1000 10 ನಿಕ್ A3 A4 ಫ್ರೀ ಫ್ರೀಯಾ ನನ್ನದು ಎತ್ತಿದ್ದಾರಾ ಬೇರೆ ಇದೆ ಅಮೌಂಟ್ ಬೇರೆ ಅಮೌಂಟ್ ಬೇರೆ ಬರ್ಜಾ ಎಂತವಾ ಎರಡನ್ನ ಐನೋದುಂಡ ಗೂಗಲ್ ಪೇ ഇന്നത്തെ ഭാഗ്യം ഇന്നത്തെ ಗೂಗಲ್ ಪೇ ഭാഗ്യം ಉಂಟಲ್ಲ ഇല്ല ಅಂತ തോന്നുന്നു ಇಲ್ಲಿ ഇല്ല ನಿಜ ಪೂಜೆ ನಿನ್ನ ತೆಪ್ಪಿಯಾ ಗೂಗಲ್ ಪೇ ಇನ್ನೊಂದು ಇಲ್ಲ ಐಶ್ವರ್ಯ ತೋಡ್ ₹5 ಟಿಕೆಟಾ ಇದು ನೆಟ್ಟ ಇದು ಕಾಣಿಸ್ತಾ ನಿಮಗೆ ದೇವರು ನಾಲ್ಕು ಓಹೆ ಕಾರಣ 25 ಕೋಟಿ ಬತ್ತನ ಬತ್ತಂಡ ಅವು ನೆನೆ ಬುಪ್ಪಡಿ ಆಪಲ ಬತ್ತಂಡ ಅವು ಬಂದ್ರ 25 ಕೋಟಿ ಉಂಟು ಬೊಕ್ಕ 5 ಕೋಟಿ ಉಂಟದ 5 ಕೋಟಿ ಉಂಟು 5 ಕೋಟಿ ಉಂಟು ಬೊಕ್ಕ 10 ಕೋಟಿ 10 ಜನ ಕೊಂಡು 1 ಕೋಟಿ 10 ಕೋಟಿ ಅಥವಾ 1 ಕೋಟಿ ಅವೇ 10 ಕೋಟಿ ಅವೇ 10 ಕೋಟಿ ಟೋಟಲ್ 10 ಜನಕ್ಕೆ 1 ಕೋಟಿ ಅಂಚ ಈಗ ಪುನೀತ್ ಬಾಯ್ ಬಂತೇರಿ 6 ಓಲ ಅಂಡಲ್ಲ ಇದಕ್ಕೆ ಎಷ್ಟು ಲಕ್ಷ ಫ್ರೀ 5 ಲಕ್ಷದ ಮಿತ್ತು ಬರ್ತಂದ್ರೆ ಹೆಂಗೆ ಕೊಂಜಿ ಕ್ಯಾಮರಾ ಬಾಡಿ ಸೋನಿ A7 4 ಹೆಂಗಾರ ಫ್ರೀ ಆದ ₹100 ಅಂತೀರಿ ಸ್ವಾಮಿ ದೇವರ 6 ಲಕ್ಕಡಿ ಒಂದರ ಲಕ್ಷದ ಐಟ ಅವನು ಬಿರೋದು ಇತ್ತು ಐಕ್ ಮಾಡ್ಮನೆ ಮೂಲ ಮೂಲತ್ತವ ಅಂಜನೆ ಸೈಡ್ ಗಾಯ್ಸ್ ಒಂದು ಚಾ ಬರ್ರೆ ಬತ್ತ ನಮ್ಮ ಕ್ಯಾಮರಾದ ಹತ್ರ ಲೆಕ್ಕಡೆ ಚೈತ್ರನ ಲೆಕ್ಕಡೆ ಚಾಯ ರೆಡ್ ಫ್ರೈಡ್ ರೈಸ್ ರೆಡ್ ನೂಡಲ್ಸ್ ಒಂದು ವೆಜ್ ನೂಡಲ್ಸ್ ಕನ್ಪಿಸಾನ್ ఒక వెజ్ నుండి నాన్ వెజ్ ఇది పూరా వరకు కైసన్స్
വണ്ടി വരും ആ വെറുതെ എടുക്കണ്ടേ എടാ ഹെൽമെറ്റ് എടുക്കറാ നിങ്ങൾ പോയിട്ടോ വെറുതെ എന്തിനാ ആ അപ്പൊ അവിടെ കാണാം അവിടെ മഞ്ചേശ്വരത്ത് കാണാം ഓക്കെ അല്ലേ അച്ഛാ ಎಂಕಲ್ ಮುಲ್ಪರ್ದಂಗೆ ಎಲ್ಲ ಪ್ಲಾನ್ ಆತ ಒಂಜಿ ಫಿಶಿಂಗ್ ಪ್ಲಾನ್ ಅಂಚ ಫಿಶಿಂಗ್ ಒಂಜಿ ಗಾಲಿಗೆ ಪೋದು ಅರ್ಕಾನೆ ಎಂಚಲಾನ ಒಂಜಿ ಒಟ್ಟಿಗೆ ಒಂಜಿ ಟ್ಯಾಪನು ಅಂಚ ಅಪಗ ಸರಿ ಸೀದಾ ನಮ್ಮ ಮಂಜೇಶ್ವರ ಬೀಚ್ ಗುಡು ನಮ್ಮ ಅಂಚ ಮಂಜೇಶ್ವರಕ್ಕೆ ಬತ್ತಾ ಇನ್ನು ಫಸ್ಟ್ ಟೈಮ್ ಎಂಕಲ್ನ ಲೇಡಿ ಫಿಶರ್ ಬೈದೇರಿ ಲೇಡಿ ಫಿಶರ್ ಹತ್ತದ ಪೊನ್ನತಿ ಫಿಶರಿ ಅಂಚ ಒಟ್ಟಿಗೆ ಅಣ್ಣೆ ಅಂಚ ನನ್ನ ಇತ್ತ 2 ಜನ 3 ಜನ ಜಾಯಿನ್ ಆಯ್ರು ಓಲೇರು ಗೊತ್ತಿಜ್ಜಿ ಅವರಿ ಬೈದೇನ ಹುಚ್ಚುವತ್ತು ನೈ ತೂಡು ಸ್ನೇಕ್ ಹಂಟರ್ ಬೊಕ್ಕ ಪುನೀತ್ ಬಾವೆಲ್ಲ ಧನುಲ ಅಲ್ಪ ಜತ್ತದ ಅಕ್ಲ ಉಪ್ಪಲ ಮಟ್ಟ ಪಾಯರೆತ್ತ ಅಡೆ ಹೋದು ಬರಂದುಲ್ಲೇರಿಗೆ ಚತೂಕ ನಮ್ಮ ಸೀದಾ ಮಂಜೇಶ್ವರಕ್ಕೆ ಬತ್ತ ಕೂಡ ಅಂಚಿ ಕಡಲು ಬೀಚ್ ಇಂಚಿ ಇಂದು ಗುಹೆಲಿ ಇಂಚಿಲ್ಲ ಕಡಲೆ ದೇವು ಹಾಂ ಸೆರಜ್ಜಿನ ಮಾತ್ರ ಹತ್ತಂತೆ ಕಡಲೆ ಸರಿ ಹಾಕೊಂದು ನೀ ಚೈತ್ರ ಫಸ್ಟ್ ಟೈಮ್ ಬತ್ತನೆ ಹಿಡಿದವರ ಕೆಲವು ಡೌಟ್ ಬುರಂಡು ಅಲ್ಲಿಗೆ അതിന് ಎಂಕ್ಲು ಸಾಲ್ವ್ ಮಾಡ್ಕೊಡಕೊಂಡು ಮೆಲ್ಲ ಅಣ್ಣ ಕಲ್ಲು ಮಾತ್ರ ತೂಗೋಣ ಕಾರಿಗೆ ಬರೋದು ಅಂಟುಂಟು ನಾನು ಮಲ್ಲ ಕಲ್ಲು ಉಂಟು ಹಾಂ ಅಯ್ಯತ್ತ ಬನ್ನಿ ಇಜ್ಜೇನು ಅವಕ್ಕೆಲ್ಲ ಇಂಚು ತಿರುಗ್ಯಾರ ಬರ್ತಿರ್ದೆ ಕಾಲಿ ಸೀವಾಕತ್ತ ಕಲ್ಲು ಪಾಡ್ನಾಗ ಎಲ್ಲೆಲ್ಲಿ ಎತ್ತಿನ ಕದಂಡ ఒక ನೀರು ಬೂರ್ದು ಮಲ್ಲಾತಿ ನಾವು ನಡ್ನಾಗ ಎಲ್ಲಿ ಅಂದೆ ಅಂಚನ ತಂದು ಇಂಜಿನ ಈತಿತ್ತು ಮಲ್ಲ ಇಂಚ ಕಲ್ಲು ಕೊನತ್ತು ಬಾರ್ದೇರಿ ಆದಿಪ್ಪರು ಓ ಗಾಯ್ಸ್ ಎಂಕ್ಲು ಇನಿ ಫಿಶಿಂಗ್ ಬತ್ತಿತ್ತ ಕತ್ತಲ ಏನಿಡ್ದ ವೀಡಿಯೋ ಮಲ್ಪರ ಆಯ್ಚಿ ಅಂಚ ಇನ್ನೊಂಜಿ ಬತ್ತನಕ್ಕೆ ಎಂಕ್ಲೆ ಕೊಂಚ ಮೂಜಿ ಮೀನು ಹಾಕೊಂಡು ತೇಡೆ ಅಂಚ ತೂಕ ಇಲ್ಲಡೆ ಬೋದು ತೇಡದ ಒರಿಯ ಕೊಂಚ ತಿಕ್ಕಂಡ ಓಕೆ ಗಾಯ್ಸ್ ಎಂಕ್ಲು ಇನಿ ಮಂಜೇಶ್ವರ ಬೀಚ್ ಬತ್ತಿತ್ತ ಕತ್ತಲ ಏನಿಡ್ದವ್ರ ವಿಜುವಲ್ ತೋಜಾರ ಆಯ್ಚಿ ಬೊಕ್ಕ ಅಂಚ ಗಾಲ ಬಾಡ್ದು ಇನಿ ಬತ್ತನೇಕ್ ಒಂಜಿ 2 ತೇಡೆ ದೇಕಂಡು ಒಂಜಿ ಮಲ್ಲ ಸೈಜ್ ಒಂಚೂರು ಇಲ್ಲ ಸೈಜ್ ಅಂಚ ತೊಂದರೆ ಜಸ್ಟ್ ಇಂಚನೆ ಬತ್ತೀನಿ ಚೈತುಗು ಚೂರು ಬೋರಾಂಡ್ ತೋಜು ನೀನು ಬಾರಿ ನೆಟ್ ಎಂತೋ ಒಂದಲ್ಲ ಅಲ್ಪ ಬಿದಾಯಿ ಬಚ್ಚಿನ ಬೋರಂಡ ಅಂಚ ಕಡಲ್ದ ಮತ್ತು ಗಾಳಿ ಹಾಕದನ ಚೂರು ಸುಸ್ತಾಕಲೆ ಅಭ್ಯಾಸ ಇಜ್ಜತಿ ಅಂಚ ಆದಿತ್ತೆ ಚೈತು ಕಂಗಾಲ ಅದಂತದಲ್ಲಿ ಸರಿ ಅವಾಗ ನಮ್ಮ ಪಿದಾಡ್ಗ ಈ ಲಾಗ್ ನಾನು ಇಡೆಗೆ ಎಂಡ್ ಮಾಡ್ತಂದಿಲ್ಲ ನೆಕ್ಸ್ಟ್ ಲಾಗ್ ಇರ್ತೀವಿ ಆತನ ಟೇಕ್ ಕೇರ್ ಬಾಯ್ ಸಿ ಯು